ನಮಸ್ಕಾರ. ರಡ್ನೆಕಾಂತದ ಗೋಲ್ ಗುಂಬಸ್ ದರ್ಶನಗೂ ಸ್ವಾಗತ ಪುರ ಜನಗಳಿಲ್ಲ. ಇನ್ನಿತ್ತ ಕಂಟಿನ್ಯೂ ಮಲ್ಪುಗ ಒಂದು ತೊಲೆ ಗೋಲ್ ಗುಂಬಸ್ ಒಂದು ಕಲ್ಲಡೆ ಕಟ್ಟದನ ಬಿಜಾಪುರಡೆ ತಿಕ್ಕುನಂಚಿತ್ನ ಬಸಲ್ ಕಲ್ಲು ಪನ್ಪುನ ಕಲ್ಲಡು ಕಟ್ಟದನ್ಗೆ ಅಂದು ಅಂಚಾಯನ ಹಿಡ್ದರ್ನಿಕ್ ಪೈಂಟ್ ಪುರ ಹಾಕರಾಪುಜಿ ಕಲ್ಲರು ಅಂತೆ ಮಾಜಿಲೆ ಕೊಂಡು ಅಂಡ್ ಅವು ಕಲ್ಲು ದಾಯನ ಹಿಡ್ದು ಅವರ ಐಕ್ ಪೈಂಟ್ ಹಾಕರಾಪುಜಿ ಕೈ ತಲ್ಪೋನಾಗ ಬಾರಿ ಪೊರ್ಲು ತೋಜುಂಡು ದೂರ ಹೊಡ್ನಿಕ್ಲಿಕ್ಕೆ ಮಸ್ಕ್ ತೋಜಿಂಡಲ್ಲ. ಬೊಕ್ಕ ಉಂದೇಟ ತುಲೆ ಮಿನಾರ್ನ ಆಲುಂಡು ಐಟಿತ್ತೆ ರಡ್ಡ್ ಮಿನಾರ್ನ ಯೂಸ್ ಮಲ್ಪುವೆರು ಒಂಜಿ ಜಪ್ಪರ ಒಂಜಿ ಮಿತ್ತರ್ರ. ಬೊಕ್ಕ ಜನಕುಲು ಮಸ್ತ್ ಇಪ್ಪುನಾಗ ಮೂಜಿ ಮಿನಾರ್ ಯೂಸ್ ಮಲ್ಪುವೆರು ಜಪ್ಪರ ರಡ್ಡ್ ಪೋರ ಒಂಜಿ ಅಂಚ ಜನ ಉಲಾಯಿ ದಿಂಜರ ವಲ್ಯತೆ ಐಕೋಸ್ಕರ. ಬೊಕ್ಕ ಕೆತ್ತನೆ ಪುರ ಮಸ್ತ್ ಇಜ್ಜಿ ನೆಟ್ ಕಲ್ಲುಡು ಹದೋಟು ಕೆತ್ತನೆ ಉಂಡು ದಾಯಪಂಡು ಒಂದು ಬಾರಿ ಹಾರ್ಡ್ ಕಲ್ಲು ಆಂಡಲ ನೆಟ್ ಕೆತ್ತದ ನಾವೇನು ಬಾರಿ ನಾಜೂಕಾದ ಕೆತ್ತದೇರು. ಬೊಕ್ಕ ಮಿತ್ತಿಡ್ದು ಪುರ ಒಂತೆ ಆಕಲ್ನ ಮಣ್ಣುಡು ಸಿಮೆಂಟ್ ಸುಣ್ಣೋಡ ಪುರ ಮಲ್ದನ ಡಿಸೈನ್ ಅಂತೆ ಲಾಯ್ಕೊಂಡು. ಬೊಕ್ಕ ಒಂದು ಗೋಲ್ ಗುಂಬಸ್ಗೆ 54 ಹೆಕ್ಟೇರ್ ಜಾಗುಂಡುಗೆ ಕಂಡಾಪಟ್ಟೆ ಜಾಗುಂಡು ಸುತ್ತೋಡ್ದು ಆತ ಜಾಗ ಇತ್ತಂಡ ಮಾತ್ರ ಒಂದಕ್ಕೆ ಒಂಜಿ ಪೊರ್ಲು ಇಜ್ಜಿಂದಾಂಡ ಇಲ್ಲು ಮಲ್ಲ ಜಾಲಗಿಂಜಾಂಡ ಎಂಚ ತೋಜುಂಡಿಂದ ನಿಕ್ಲೆ ಕೊಂಚ ಅಂದಾಜಾಪುಂಡತಿ ಕೆಲವು ಕಡೆ ಟಿಪ್ಪುಂಡು ಮಲ್ಲ ಇಲ್ಲು ಜಾಲಿಜ್ಜಿ ಮುಟ್ಟು ಜತ್ತಂಡ ಸೀದಾ ಮಾರ್ಗೋವಿ ಆ ನಮ್ದ ಪುರ ಕೆಲವು ಇಪ್ಪುವ ಒಂದು ಅಂಚ ಇಜ್ಜಿ ಬಾರಿ ಲಾಯ್ಕೊಂಡು ಜಾಗ ಮಸ್ತ್ ಉಂಡು. ಕಂಚಿಡ್ದು ತೋಜುನ ಮಸೀದಿಗೆ ಇತ್ತೆ ಬೇಗ ಬಾಡ್ತೀರು ತುಂಬ ರಾಜರ ನಕಲ್ನ ಕಾಲೋಡು ಪುರ ಅವಳು ಪ್ರೇಯರ್ ಮಲ್ಪರ ಯೂಸ್ ಮಲ್ತೊಂದಿತ್ತೇರ್ಗೆ ಇತ್ತೆ ಪ್ರೇಯರ್ ಮಲ್ಪರ ಬುಡುಪುಜೇರು ಒಂದು ಆರ್ಕಿಯಾಲಜಿಕಲ್ ಸರ್ವೆ ಆಫ್ ಇಂಡಿಯಾದ ಅಂಡರ್ಡ್ ಬರ್ಪುಂಡು ಅಂಚಾಯನ ಹಿಡ್ದವ್ರು ಹಾಕೋಲ್ ಪನ್ಯ ಲೆಕ್ಕನೆ ಕೇನೋಡು ನಮ್ಮ ಕೊಸಿಬತ್ತಿ ಲೆಕ್ಕದ ಅಲ್ಲ ಮಲ್ಪರ ಇಜ್ಜಿ ಮುಟ್ಟು ಪುರ ಬುಡುದು ಬೋಲೆ ಮುಟ್ಟು ಪಾಡೊಂದು ಪೋರ ಇಜ್ಜಿ ಉಲಾಯಿ ಮುಟ್ಟು ಪಾಡೊಂದು ಬೋಣಿಂದಾಂಡ ಉಲಾಯಿ ಹಿಡ್ದು ಪಿತಾಯಿ ನುಕ್ಕುವೇರು ಮುಟ್ಟು ಪಾಡ್ದು ಪುರ ನರಕ ಮಲ್ಪರ ಇಜ್ಜಿ ಅಂಚಾಯನ ನೋಡ್ರು ಮುಟ್ಟು ಪಿತಾಯಿ ದಿವಾರ ಒಂಜಿ ಜಾಗ ಪುರ ಉಂಡು ಅವಲೆ ದೀದ್ ಬೋಲೆ ಮುಟ್ಟುಲ್ಲೇನು. ಬೊಕ್ಕ ಗೋಲ್ ಗುಂಬಸ್ ತೂವಾರ ನಿಕಲು ಬರ್ಪನಕುಲಿಂದ ಅಂಡ ನಿಕಲು ಮರಿಯಲೊಡ್ಲ ಬರಡ್ಚಿ ಅರಗ್ಗಲೊಡ್ಲ ಬರುಡ್ಚಿ ತಾಯಿ ಬಂಡ ಆಪುರ್ತಿ ಎಡ್ಡತ್ತು ಚಳಿ ಬೂರ್ನಿಯ ಟೈಮುಡು ಬಲೆ ಮೂಲು ಬಾರಿ ದೊಂಬು ಅಂಚೆನೋಡ್ರ ಮೂಲು ಬೆಚ್ಚುಡು ತಿರ್ಗರಾಪುಜಿ ನಿಕಲು ಚಳಿ ಬೂರ್ನಿಯ ಟೈಮುಡು ಬತ್ತಾರಡ ಒಂತೆ ತಂಪಿಪ್ಪುಂಡು. ಬೊಕ್ಕ ಅರೆಗ್ಗಲಗು ಬತ್ತಾರಂದ ಅಂಡ ಆಚೆ ಹಿಡ್ದು 10 ಗಂಟೆದ ಉಲಾಯಿ ಬಲೆ ಐಡ್ದು ಬೊಕ್ಕ ಬತ್ತಾರಂದ ಅಂಡ ತರೆ ತಿರ್ಗದು ಬೂರ್ನ ಚಾನ್ಸ್ ಉಂಡು ಆತು ದೊಂಬುಂಡು ಮೂಲು ಉಲಾಯಿ ಪುನಗೊಂತೆ ತಂಪಾಪುಂಡು ಅಂಡ ನಿಕಲು ಪಿದ ಹಿಡ್ದೆ ಅರ್ಧ ಮರ ಕಟ್ಟುವಾರು ಅವು ಗ್ಯಾರಂಟಿ. ಬೊಕ್ಕ ಮರಿಯಲಗು ಆತು ಒಂಜಿ ಸೂಟೇಬಲ್ ಹತ್ತು ಅಂಚಾಯನ ಹೇಳಿದಾರೆ ಅಕ್ಟೋಬರ್ ನವಂಬರ್ ಡಿಸೆಂಬರ್ ತಿಂಗಳು ಬತ್ತಾರ್ನಂಡ ಅಂತೆ ಆರಾಮಡ ತೂದು ಪೋಲಿ ಅಲ್ಲಿ ಒಂದು ತೋಜು ನಮ್ಮಿನಾರಡೆ ನಮ್ಮ ಮಿತ್ತ ಪೋದು ಇಡೀ ಬಿಜಾಪುರ ಸಿಟಿನ ತೂವಲಿ ಐಡು ದುಮ್ಮು ನಮ್ಮವರ ಉಲಾಯಿ ಪೋದು ರಾಜ್ಯರ ನಕಲ್ನಪುರ ಗೋರಿನ ತೂದು ಬರ್ಕ ಉಲಾಯಿ ಪೋಪ್ನ ಎಂಟ್ರೆನ್ಸ್ ಇತ್ತ ತಿಕ್ಕೊಂಡು ಒಂದು ಆಯ್ತಾ ಎದುರ್ದ ಪೋರ್ಷನ್ ಗೋಲ್ ಗುಂಬಸ್ತ ಎದೋರ್ಡು ತುಯ್ಯಾರ್ನಂಡ ಅಲ್ಲಿ ಇಂಚ ತೋಜುಂಡು ಒಂದು ಮಿತ್ತು ಪೋರ ತಾದಿ ಕಾರು ರೆಸೊಂದು ಪೋರ ಕಾರ್ಪೆಟ್ ಪೂರ ಪಾಡ್ದೇರು ಕಾರು ರೆಸೊಂದು ಸರಿ ಮಡಿಯಾದ ಪೋಲೆ ಒಂದು ಬಾಕಿಲು ಆಯ್ತಾ ಒಂದು ಬಾಕಿಲು ಬಾರಿ ಒಂಜಿ ಪೊರ್ಲುಂಡು ಪೊರ್ಲುಡ್ದಲ ಘನ ಗಟ್ಟಿದ ಬಾಕಿಲು ಒಂದು ಹೆಚ್ಚಿನ ಅಂಶ ಬೀಟಿದ ಅಂತ ತೋಜುಂಡು ಕಪ್ಪು ತೋಜುಂಡು ಬೀಟಿದ ಮರನೇ ಆದಿಪ್ಪು ಏತೆ ಓ ಮರನ ಹೆಂಗೆ ಗೊತ್ತಜ್ಜಿ ಏನೊಂದು ಅಂದಾಜಿಡು ಪನ್ಪುನು ಬೊಕ್ಕ ಇಟ್ಟು ಮಲಮಲ್ಲ ಕರ್ಬದ ಬೋಲ್ಟು ನಟ್ಟು ಇಂಚಿನ ಪುರ ಉಂಡು ಅವು ಭಯಂಕರ ಸ್ಟ್ರಾಂಗ್ ಉಂಡು ಚೋರು ಮಣ್ಣು ಗಿಣ್ಣು ಪುರ ದಾಲ ಪತ್ತಜಿ ಸಾರಿ ಬೆಚ್ಚ ಪುಟ್ಟದ ಇರ್ತೋಜುಂಡು ಐಕ್ ಘನ ಗಟ್ಟಿದ ಬಾಕಿಲು ಘನ ಗಟ್ಟಿದ ಕರ್ಬ ಆಂಡ್ ಉಲಾಯಿ ಪೋನಾಗ ಇತ್ತೆ ಕಟ್ಟೆಡ್ ಗೋರಿಲು ತೋಜುವ ನಮಕ್ ಅವು ಪೂರ ಡೂಪ್ಲಿಕೇಟ್ ಗೋರಿಲು ಒರಿಜಿನಲ್ ಗೋರಿ ಆಯ್ತು ಅಡಿಟ್ಟುಂಡು ಮೂಲವ್ರಿಗೆ ಗೈಡನ್ ಪತ್ತದೇನು ಬಾರಿ ಪೊರ್ಲುಡು ಕತೆ ಪನ್ಪೇರು ಆರು ಪನ್ಪುನ ಎನ್ಲೆಕ್ಕೆ ಏನ್ಲೆ ನೋಡಿ. ನಾವು ಇವಾಗ ಗೋಲ್ ಗುಂಬಜ್ ಮಧ್ಯದಲ್ಲಿ ಇದೀವಿ. ಗೋಲ್ ಗುಂಬಜ್ ರಾಜರು ನಾನು ಆಗಲೇ ಹೇಳಿದೆ 7th ಒನ್ ಕಿಂಗ್ ಮೊಹಮ್ಮದ್ ಆದಿಲ್ ಶಾಹಿ ಅಂತೇಳಿ. ಅದರ ಜೊತೆಗೆ ಅವ್ರ ಫ್ಯಾಮಿಲಿಯ ಸಮಾಧಿಗಳು ಕೂಡ ನೋಡಲಿಕ್ಕೆ ಸಿಗುತ್ತೆ. ಮೇಲ್ಗಡೆ ಇರ್ತಕ್ಕಂಥ ಸಮಾಧಿ ಇದು ಡೂಪ್ಲಿಕೇಟ್ ಸಮಾಧಿ, ಅವ್ರ ನಿಜವಾದಂಥ ಸಮಾಧಿ ಇರ್ತಕ್ಕಂಥದ್ದು ಕೆಳಗಡೆ ನೆಲಮಾಳೆಗಿದೆ, ಅಂಡರ್ಗ್ರೌಂಡ್ ಇದೆ, ಅಲ್ಲಿ ಅವರ ನಿಜವಾದಂಥ ಸಮಾಧಿ ಇರ್ತಕ್ಕಂಥದ್ದು. ಬಟ್ ಅಲ್ಲಿ ಟೂರಿಸ್ಟ್ಗೆ ಅಲಾವ್ ಇಲ್ಲ ಅನ್ನುವಂಥದ್ದು. ವಿಶೇಷವಾಗಿ ಹೇಳ್ಬೇಕಂತಂದರೆ ಗೋಲ್ ಗುಂಬಜ್ ಅಂತಂದರೆ ಎಲ್ಲರಿಗೂ ನೆನಪಾಗುತ್ತೆ, ಪ್ರತಿಧ್ವನಿ ಆಗುತ್ತೆ, ಎಕೋ ಆಗುತ್ತೆ ಅಂಥೇಳಿ. ನಾವು ಒಂದು ಸಾರಿ ಕೂಗಿದ್ರೆ 7 times ಎಕೋ ಆಗುತ್ತೆ ಅಂಥೇಳಿ. ಬಟ್ ಅದು ಏನಾದರೂ ನಮ್ಮ ಅನುಭವ ಬರಬೇಕಂತಂದರೆ ಇವಾಗ ನಾವು ನಿಮಗೆ ತೋರಿಸ್ತೀವಿ. ಹಲೋ ಅಂತ ಕೂಗ್ತೀನಿ, ಒಂದು ಸಾರಿ ಕೂಗಿದರೆ ಮಿನಿಮಮ್ 7 times ಕೇಳಿಸುತ್ತೆ. ಅರ್ಲಿ ಮಾರ್ನಿಂಗ್ ಬಂದರೆ ಅದಕ್ಕಿಂತಲೂ ಜಾಸ್ತಿ ನಮ್ಮ ಗಮನಕ್ಕೆ ಬರುತ್ತೆ ಅನ್ನುವಂಥದ್ದು. ಇವಾಗ ತಾವು ಅಬ್ಸರ್ವ್ ಮಾಡ್ತಾ ಇರ್ಬೋದು, ಗೋಲ್ ಗುಂಬಜ್ದಲ್ಲಿ ಯಾವುದೇ ಥರ ಜಾಸ್ತಿ ಶಬ್ದ ಬರ್ತಾ ಇಲ್ಲ. ಯಾಕಂತಂದರೆ ಆ ಟೂರಿಸ್ಟ್ ತುಂಬ ಕಮ್ಮಿ ಇದ್ದಾರೆ. ಅದು 8 ಗಂಟೆ ನಂತರ ಸ್ವಲ್ಪ ನಾವು ಬಂದರೆ ತುಂಬಾ ಜನ ಕಿರಿಸ್ತಿರ್ತಾರೆ, ಸಿಳೆ ಹಾಕ್ತಿರ್ತಾರೆ, ಕ್ಲಾಪ್ಸ್ ಹಾಕ್ತಿರ್ತಾರೆ. ಸೊ ಹಾಗಾಗಿ
ಆವಾಗ ನಮಗೆ ಎಫೆಕ್ಟಿವ್ ಆಗಿ ಶಬ್ದ ಕೇಳಲಿಕ್ಕೆ ಸಿಗಲ್ಲ, ಯಾಕಂದರೆ ಮಿಕ್ಸ್ ಆಗಿಬಿಡುತ್ತೆ ವಾಯ್ಸ್ ಎಲ್ಲ. ಇವಾಗ ತುಂಬಾ ಸೈಲೆಂಟ್ ಇದೆ. ಸೊ ಹಾಗಾಗಿ ನಾವು ಅರ್ಲಿ ಮಾರ್ನಿಂಗ್ 6ರಿಂದ 8 ಗಂಟೆ ಒಳಗಡೆ ಬಂದಾಗ ಮಾತ್ರ ಈ ಒಂದು ಸೌಂಡ್ ಸಿಸ್ಟಮನ್ನು, ಪ್ರತಿಧ್ವನಿಯನ್ನು ತಿಳ್ಕೊಳ್ಳೋಕ್ಕಾಗುತ್ತೆ. ಇವಾಗ ನಾನು ಹಲೋ ಅಂತ ಕೂಗ್ತೀನಿ, ನಾವು ಅಬ್ಸರ್ವ್ ಮಾಡ್ಬೋದು. ಒಂದು ಸಾರಿ ನಾನು ಕೂಗ್ತೀನಿ, ಅದು ಮಿನಿಮಮ್ 7 ಟೈಮ್ಗಿಂತಲೂ ಜಾಸ್ತಿ ನಮ್ಮ ಗಮನಕ್ಕೆ ಬರುತ್ತೆ. ಅದು ನೋಡಿ ಖುಷಿ ಪಡಿ. ಹಲೋ ಎಂಚ ಕೇಂಟರಾ ಏತ್ ಸಾರಿ ಬತ್ತನ ಪ್ರತಿಧ್ವನಿ ಕೆಲವರು ಪನ್ಪೇರು ಮೂಲು ಪ್ರತಿಧ್ವನಿ ಬರ್ಪುಜಿ ಮಾರ್ರೆ ಅವು ಗೋಲ್ ಗುಂಬಸ್ ಪೂರ ಹಾಳಾತನಿಂದ ಪನ್ಪೇರು ಅಂಚದಾಲ ಇಜ್ಜಿ ಅವು ಮಸ್ತ್ ಜನ ಇಪ್ಪುನಾಗ ಕೇನುಜಿ ನಿಕೋಲ್ ಪುಲ್ಯ ಕಾಣೆ ಪೋದು ಲೆಪ್ಪೋಡು ಅತ್ತಡ ಬೊಬ್ಬೆ ಬಾಡೋಡು ಅದಾಗ ಕರೆಕ್ಟ್ ಕೇನುಂಡು ಅವು ಒಂಜಿ 2-3 ಜನ ಇಪ್ಪುನಾಗ ಪೂರ ನಡಪುಂಡು ಒರಿಯೊರಿಯೇ ಬೊಬ್ಬೆ ಬಾಡಂಡ ಬೊಕ್ಕ ಪೂರ ಗುಂಪು ಕಟ್ಟದು ಪೋದು ಬೊಬ್ಬೆ ಬಾಡಿ ಅರ್ನಾಂಡ ಗೋಲ್ ಗುಂಬಸ್ಗೆ ಕನ್ಫ್ಯೂಸ್ ಆದ ಪೂರ ಸೌಂಡುಲ ಅಡಿಕೆ ಪೋಪುಂಡು ತಾಲ ಪ್ರತಿಧ್ವನಿ ಕೇನುಜಿ ಅಂಚಾಯ್ನ ಹಿಡ್ದಾರ ಪುಲ್ಯ ಕಾಂಡೆ ಪೋದು ಜನ ಇಪ್ಪನ್ನ ಟೈಮುಡು ಬೊಬ್ಬೆ ಬಾಡ್ಲೆ ಅದಾಗ ಪ್ರತಿಧ್ವನಿ ಕರೆಕ್ಟ್ ಬರ್ಪುಂಡು ನಿಕ್ಲೆಗೆ ಇಡೀ ಗೋಲ್ ಗುಂಬಸ್ತ ನಿಜವಾಯಿನ ಒಂಜಿ ಕಾರಣಿಕ ಗೊತ್ತಾವಡಿನಾಂಡ ನಿಕಲು ಕಾಂಡೆ ಬೇಗ ಪೋದು ಜನ ಇಪ್ಪನ್ನ ಟೈಮುಡು ಆಯ್ತು ಎಂಚಿನ ಪೂರ ಉಂಡು ಅವೇನು ಪೂರ ಪರೀಕ್ಷೆ ಮಲ್ತದ್ದು ತೂವೊಲಿ ಒಂಜಿ ಗೈಡಿನ ಪದನ್ ಪೋಲೆ ಆಕಲು ಕರೆಕ್ಟ್ ಆದ ಪನ್ಪಿರಿ ಎಂಚಿನ ಮೂಲ ವಿಶೇಷತೆ ಉಂಡು ಎಂದದು ಇಜಿಂಡ ನಿಕ್ಲೆಗೆ ದಾಲ ಗೊತ್ತಾಪುಜಿ ಹೋದ ಬಸವ ಬಂದ ಬಸವ ಆಪುಂಡು ಒಕ್ಕ ಮುಲ್ಪ ಪನ್ಪೇರಿ ಎಂಕು ಪಣಂಬೂರು ಪೋದು ಬತ್ತಿಲಕೆಂದು ಒಂದು ಅಂಚೆನೇ ಆಪುಂಡು ಇತ್ತವರ ಮಿತ್ತುಲೆ ಆ ಗುಂಬಸ್ತ ಎಂಚ ರೌಂಡ್ ತೋಜುಂಡು ತುಲೆ ಐತ ಸೈಡ್ ಪೂತ ಲೆಕ್ಕ ತೋಜುಂಡು ಅವು ಒಂಜಿ ಡೈಮಂಡ್ ಶೇಪುಡು ಉಂಡು ಅವು ನಿಕ್ಲೆಗ್ ತೂವರ ಮೂಲು ತೀರ್ಥಡ್ದು ಕಿಂಜ ತೋಜುಂಡು ಐತ ತಾಕತ್ ಎಂಚಿನೆಂದು ಐತ ಮಿತ್ತು ಪೋದು ತೂವೋಡು ಅದಾಗ ನಿಕ್ಲೆಗ್ ಅವರ ಆಶ್ಚರ್ಯ ಆಪುಂಡು ತೀರ್ಥಡ್ದೊಂದು ಫಟೋಟು ತೊಯ್ನ ಪುರ ಆತ ಸಮಾಪುಜಿ ನಿಕ್ಲು ಆಯ್ತ ಮಿತ್ತು ಪೋನಾಗ ಆಯ್ತ ಉದ್ದ ಅಗಲ ಪುರ ಲೆಕ್ಕಲೆಪ್ಪನಾಗ ನಿಕ್ಲೆಗ್ ಗೊತ್ತಾಪುಂಡು ಗೋಲ್ ಗುಂಬಸ್ ಎನ್ಪರ ನಿಕುಲು ಅದಾಗ ಇತ್ತ ತೀರ್ಥಡ್ದು ಯಾನ್ ತೋಜನಗ ಒಂದೊಂಜಿ ಕಿಂಜ ಎಂಚಿನ ಒಂಜಿ ಮರ ಇದ್ದ ಲೆಕ್ಕ ತೋಜುನೊಂದು ಅಂಚದ ಲೆಜ್ಜಿ ಐತ ತಾಕತ್ ಬೆತೆನೇ ನಮೂನೆ ಉಂಡು ಅವು ಕೈತಾಲ್ ಪೋದು ತೊಂಡ ಮಾತ್ರ ಗೊತ್ತಾಪುಂಡು ಬೊಕ್ಕ ಗೋಲ್ ಗುಂಬಸ್ತ ಉಲಾಯಿ ಬೊಲ್ಪು ಬರ್ರ ಖಂಡಿಲ್ ಪುರ ದೀತೇರು ಲಾಯ್ಕ್ ಬೊಲ್ಪು ಪುರ ಬರ್ಪುಂಡು ಗಾಳಿ ಪುರ ಬೀಜುಂಡು ದಾಲ ತೊಂದರೆ ಇಜ್ಜಿ ಅಲ್ಲೇ ಒಂದು ಆ ಮಿನಾರ್ದ ಒಂಜಿ ಬಾಕಿಲು ಅವು ಉಂದೆತ್ತ ಉಲಾ ಹಿಡ್ದೆ ಆ ಮಿನಾರಗು ಪೋಪುನು ಆ ಮಿನಾರಡ್ 7 ಮಾಳಿಗೆ ಉಂಡು ಆ 7 ಮಾಳಿಗೆ ಮಿತ್ತಾರ್ದು ಆ ಪಿಸುಮಾತಿನ ಮೊಗ ಸಾಲೆಗೆ ಪೋರ ತಾದಿ ಉಂದು 7 ಮಾಳಿಗೆ ದಾಂಟೋಡು 102 ಮುಟ್ಟೊಂಡು ಕೆಲವರಿಗೆ ತಿಗಲೆ ಬಾಯಿಗೆ ಬರ್ಪುಂಡು ಪಾಪ ಸಾಕಾಪುಂಡು ಕೆಲವರಿಗೆ ಅವು ಜವನೇರಿಗೆ ದಾಲ ಗೊತ್ತಾಪಜಿ ಒಂಜಿ 5 ದಾಂಟಿನಕ್ಲೆಗೆ ಪೂರ ಉಸುಲ್ ಕಟ್ರ ಸುರಾಪುಂಡು ಇಂಚನೆ 7 ಮಾಳಿಗೆ ಮಿತಾರ್ದು ಪೋನಾಗ ಅವಳು ಆಚಿನ ಮಾಳಿಗೆಡೆ ಒಂಜಿ ಬೆಂಚಿ ತೀತೇರು ಕುಲ್ಲಾರ ಜೋರು ದಮ್ ಕಟ್ರ ಸುರಾಪಣದ ಅಕ್ಲೆಗ್ಲು ಒಂಜಿ ಅಂದಾಜು ಆತದ ಅವಳು ಒಂಜಿ 2 ಬೆಂಚಿ ತೀತೇರು ಐಟು ಕುಲ್ಲುದು ಅಂತ ರೆಸ್ಟ್ ಬಿನಿಗೆ ತೊಂದು ಪೋಲಿ ಪ್ರತಿ ಒಂಜಿ ಮಾಳಿಗೆಡ್ಲ ಮಿತ್ತು ಪೋತಾಗ ಒಂಜೊಂಜಿ ಸೀನ್ ಹೆಚ್ಚ ತೋಜಾರ ಸುರಾಪುಂಡು ನಿಕ್ಲೆಗ್ ತೀರ್ಥದ ಗಾರ್ಡನ್ ತೋಜುಂಡು ಮಿತ್ತು ಪೋನಾಗ ಕಂಪೌಂಡ್ ತೋಜುಂಡು ಐತ ಮಿತ್ತು ಪೋನಾಗ ಐತ ಕೋಟೆ ತೋಜುಂಡು ಮಿತ್ತು ಪೋಯಿ ಬೊಕ್ಕ ಕಡೆಯತ ಮಾಳಿಗೆಡು ನಿಕ್ಲೆಗ್ ಇಡೀ ಬಿಜಾಪುರ ಸಿಟಿ ತೋಜುಡು ಇಂಚನೆ ಮಿತರೊಂದು ಪೋಡು 7 ಮಾಳಿಗೆ ಮಿತ್ತು ಬರ್ನಾಗ ಒಂತೆ ರೆಸ್ಟ್ಗೆ ಎತ್ತನೋಡ ಆಪುಂಡು ಕೆಲವರಿಗೆ ಪೋಯಿ ಸೀದಾ ಮಿತ್ತು ಪೋಯಿ ನಮ್ಮ ಮುಟ್ಟು ಲೆಕ್ಕ ಮಲ್ಪುಂಡು ಬಡ್ಚಿ ಯಾನು ಮುಟ್ಟು ಲೆಕ್ಕ ಮಲ್ದೆ 102 ಮುಟ್ಟುಂಡು ಮಿತ್ತದ ಡೂಮುಲು 7 ಐಟ್ಲ ಒಂಜಿ ಡೂಮುದ ಲೆಕ್ಕ ಉಂಡು ಡಿಸೈನ್ ಬೇತೆ ಬೇತೆ ನಮ್ಮನಿಟ್ಟು ಡಿಸೈನ್ ಪೂರ ಮಲ್ದೇರು ತೂವೊಂದು ಪೋಲೆ ಆವು ಯಾನ್ ಸೀದಾ ಮಿತ್ತಿಡ್ಬೋದು ಅಂತುವೆ 7 ಮಾಳಿಗೆಯನ್ನು ತೋಜ ಒಂದು ಪೋಣಿಂದ ಕೆಲವು ದೂರ ಆಪುಂಡು ಒಂದು ಪುರ ತುಲೆ ಪಿದಾಯ್ದ ಸೀನ್ ಇಂಚ ಪುರ್ಲು ತೋಜಾರ ಸುರ ಆಪುಂಡು ಮಿತ್ತು ತುಲೆ ಇತ್ತ ನಮ್ಮ ಕಡೆಯತ ಮಾಳಿಗೆದ ಮುಟ್ಟು ಬಿತ್ತಾರೊಂದುಲ್ಲ ಕೊಡೀಕ್ ಬತ್ತ ಅವಲ್ಲ ಒಂಜಿ ಬೆಂಚಿ ತೀತೇರು ಒಂತೆ ಕುಲ್ಲುದು ರೆಸ್ಟ್ ತೆತ್ತೊಂದು ನೀರು ಬಡಂಡ ಪರ್ದು ತಿಂಡಿ ತಿಂದಿದ್ದು ಒಂತೆ ಆರಾಮ ಮಲ್ತೊದ್ದು ಮಿತ್ತು ಪೋದು ಸೀನರಿನ ತೂಲೆ ಇಡೀ ಬಿಜಾಪುರದ ಸೀನರಿ ತೋಜುಂಡು ಬೊಕ್ಕ ಈ ಗೋಲ್ ಗುಂಬಸ್ತ ಸುತ್ತಾಡ್ದು ಒಂಜಿ ಕೋಟೆದ ಲೆಕ್ಕ ಕಟ್ಟದೇರು ಕಲ್ಲಡು ಬೊಕ್ಕ ಒಂಜಿ ಬುರ್ಜುದ ಲೆಕ್ಕ ಉಂಡು ಮಧ್ಯೋಡು ಕಾಪುನಕ್ಲೆಗ್ ಕುಲ್ಲಾರ ಅವೇನು ಪೂರ ತೋಜವೆ ತೂಲೆ ಅಲೆ ಒಂದಿತ್ತೆ ನಮಕ್ ಉಲಾಯಿ ಪೋರ ಡೂಮುದ ಉಲಾಯಿ ಪೋರ ತಾದಿ
ನಮ್ಮೈತೆ ಡೂಮುದ ಕೈತ್ತಲ್ ಬತ್ತ ಆ ಐಟ್ ಸುಮಾರು ಐಟೆ ಕಂಡಿಲುಲ್ಲ 7 ಕಂಡಿಲು ಐಟ್ ಒಂಜಿ ಮೂಜಿ ಬಾಕಿಲು ಬೊಕ್ಕ 4 ಕಂಡಿ 4 ಬಾಕಿಲು 4 ಕಂಡಿ ಐಟ್ ಬಾಕಿಲ್ಡು ಉಲಾಯಿ ಪೋನಾಗ ಸೀದಾ ಡೂಮುದ ಪೋಲಿ ಅಲ್ಲಿ ಒಂದು ಪಿದ ಹಿಡ್ದು ಸುತ್ತು ತೂನಾಗ ನಮಕ್ಕ ಬಿಜಾಪುರ ಇಂಚ ತೋಜುಂಡು ಡೂಮುದ ಪಿದ ಹಿಡ್ದು ತೂನಾಗ ಡೋಮು ನಿಕ್ಲೆಗೆ ಪಿದ ಹಿಡ್ದು ತೋಜುನಾತ ಕಿಂಜಜ್ಜಿ ಮಲ್ಲ ಉಂಡು ಡೋಮು ಎಂಚ ತೋಜುಂಡು ಬಿಜಾಪುರ ಇಡೀ ಬಿಜಾಪುರನು ಮುಲ್ತೊಡ್ದು ಪಕ್ಷಿ ನೋಟದ ಲೆಕ್ಕ ತೂವಲಿ ಅಲ್ಲೇ ಒಂದು ಎದುರು ತೋಜುನ ಗೋಡೆ ಆಯ್ತು ಅಂಚಿ ಹಿಡ್ದು ರೈಲ್ವೆ ಸ್ಟೇಷನ್ ಉಂಡು ಆ ಗೋಡೆ ದಾಂಟಂಡ ರೈಲ್ವೆ ಸ್ಟೇಷನ್ ಸೀದಾ ಐಕೆ ಹೆಚ್ಚು ಕಮ್ಮಿ ಒಂದು ಅರ್ಧ ಕಿಲೋಮೀಟರ್ ಆಪುಂಡು ಅವು ಗೋಡೆತ್ತು ಕೋಟೆ ಯಾನು ಎನ್ನ ಭಾಷೆದು ಗೋಡೆ ಪನೊಂದುಲ್ಲೆ ಅವು ನಿಜವಾದ ಗೋಡೆತ್ತು ಕೋಟೆ ಅವು ನನ್ನ ದುಂಬುದ ಪೂರ ಎಲ್ಲಂಜಿ ತೂಕ ವಿಸ್ಪರಿಂಗ್ ಗ್ಯಾಲರಿದ ಉಲಾಯಿ ಪೋದು ಐತ ಉಲಾಯಿ ಮಸ್ತುಂಡು ತೋಜವರ ಐಕೊಂತೆ ಟೈಮ್ ಪೋಪುಂಡು ಇನಿತ್ತೈಟ್ ಬುಡ್ಚಿ ಅವೆ ನನ್ನ ದುಂಬುದ ಮೂಜಿನೇ ಪಾರ್ಟ್ ನಿಕ್ಲೆಗೆ ಗೋಲ್ ಗುಂಬಸ್ತ ಪಿಸುಮಾತಿನ ಗ್ಯಾಲರಿದ ವಿಷಯ ಪನ್ಪೆ ಬೊಕ್ಕ ಪ್ರಯೋಗ ಸಮೇತ ತೋಜಾವೆ ನಮಸ್ಕಾರ ಇನಿಕೀತಿ ಯಾವು ದುಂಬುದ ವಿಡಿಯೋ ತೂಲೆ